ಕೃಷ್ಣ. ನನ್ನ ಬರ್ಸ ಶುರು. ಎಂಚ ಉಂಡು ಕ್ಲೈಮೇಟ್ ತುಲೆ. ಬರ್ಸ ಒಂಜಿ ರಡ್ಡ್ ಪನಿ ಬತ್ತಿನ ಪೋಣ ಬತ್ತಿನ ಪೋಣ. ಬೇಲೆ ಸ್ಟಾರ್ಟ್. ಬೇಲೆ ಬೈದಿರಿ ಐನ್ ಜನ ಉಲ್ಲೇರು. ಮುದೆಲ್ ಬುಡ್ಪಾರ ಎಲ್ಲ, ಗೊಬ್ಬರ ದೆಪ್ಪೆರ. ಅಂಚ ಇನಿ ಕಾಂಡೋಕ ಪುರ್ಸೊತೆ ಇಜ್ಜಿ ವ್ಲಾಗ್ ಮನ್ಪೆರ. ಎನ್ನ ಒಂಜಿ ಮಗಲ್ಲ ಮರ್ಮಲ್ಲ ಗೊಬ್ಬೊಂದು ಉಲ್ಲೇರು ತುಲೆ. ಏ ಇನಿ ಎಂಕ ಆರಾಮ. ಇನ್ನು 5 ಗಂಟೆಗೆ ಲಕ್ಕದ ಇತ್ತ ರೊಟ್ಟಿ ಮೈತೀನಿ ಆತ ಹ? ನಿಕ್ಕ ಪಾಡ್ರೆ ಮಾರ. ಮಗಲ್ಲ ಮರ್ಮಲ್ಲ ತುಲೆ ಅಲ್ಪನ ಅವಸ್ಥೆ. ಒಂದು ಗೊಬ್ಬನ ರಜೆಟ್ ರಾಜ ಜೋಕುಲ ದೇವರೇ. ಬೊಲ್ಲ ಚಾಮನ್ ಪ್ಲೇ ವರ್ತಿ ಚಾಮನ್ ಪ್ಲೇ. ಗೇಮ್ ಮುಗಿಪು. ಗುಬ್ಬೇರು ಕಾಂಡೆ ಮಲ್ದೇರು ಗುಬ್ಬೇರೆ. ಪಾಡಿ ನಿಂಗ್ ಕತ್ತು ಮಾರ. ಪಾಡು ಪಾಡು. ನನ್ನ ಚಾವನ್ ಪುಡ ಅಂಡು ಗಂಟೆ ಒಂಜಿ ಇಂಚಿನ ಬಂಟು ಬಲಿಪುನ ಅಂದು 6 ಗಂಟೆ ಕಡಾಯಿನಿ ಇತ್ತ 3 ಗಂಟೆ ಅಂಡು 3.5 ಗಂಟೆ ಅಂಡು ಅದೊಂಜಿ ಪಕ್ಕಿ ತುಲಿ. ನಿಕ್ 10 7 ಪಾಡ್ದು. ಕೃಷ್ಣ ತಿರ್ತು ಪೋತೆ. ಬೆಗಾರಿಗೆ ಬೊಟ್ಟುಲ ಇಜ್ಜಿದಾಲ್ ಇದು ಪೂರ ಪೋತುಂಡು ಬೆಗಾರಿಗೆ. ಇನ್ನು ಇತ್ತ ನಿದ್ರೆ ಅಲ್ಪ ಜೈನ ಅಂಟೆ ಲಕ್ಕದತ್ತ ದೋಸೆ ರೊಟ್ಟಿ ಅಂತಾರೆ ಆ. ಅಂಚಿ ದಾದ ಮಲ್ಪುನಿ ಪಲ್ಲೆ ಈರೆಗೋಸ್ಕರ ಕುಲ್ದಿದ್ದು. ಎಂಕೋಸ್ಕರ ಕುಲ್ಲುಂಡ? ದಾದ ಅಂತ ನಾನು ನೆಲ್ಲ ಹೆಸರುಂಡು, ಪಿಜೆಯವರ ಹೆಸರುಂಡು, ಹ್ಮ್ ಗುಲಾಯವರ ಹೆಸರುಂಡು. ಹ್ಮ್ ಒಕ್ಕ ಬೊಕ್ಕ ಗಂಟೆ ಬೆಕ್ಕರುಂಡು. ಆ ಆ ಆ ಆ ಆ ಆ ಆ ಓ ಭ್ರಮೆ ಆಯ್ತಾ? ಓ ಭ್ರಮೆ ಚಾ ನಿಕ್ಲೆ ಪಡ್ಚತ್ತ ಕಷಾಯ ಪೂರ ಅನ್ನಿ ದಾದ. ಇತ್ತಕ್ಕನ ದಾಯಗ್ 27 ಕಾರ್ ತಗತ್ತ ಇಂಚಿನ 27 ಕಾರ್, 27 ಕಾರ್ ಇಂಚ, 27 ಕಾರ್ ಇಂಚ, 27 ಕಾರ್ ಇಂಚ ಇತ್ತ. 27 ಕಾರ್ದ ಕತ್ತೆಗೆ ನಾಲ್ಕು ಕಾರ್ದ ಕತ್ತೆ ಅಂಡ ಗೊತ್ತೇನೆ. 27 ಕಾರ್ದ ಕತ್ತೆ. ಓ ನಾನು ಹಿಂದೆ ಎನ್ನ ಚಪ್ಪಲ್ದಿಲ್ಲ ಕೊಡೆ. ಹೊಸ ಚಪ್ಪಲ್ ಕೊಡೆ ಕಚ್ಚುರ್ಗು ಪಾಡೊಂದು ಗೊತ್ತುನ. ಅಲ್ಲಿ 27 ಅಣ್ಣ, ಈ 37 ಕಾರ್ದ ಕತ್ತೆ ಸರಿಯಾನ. ಯಾನರು ಚಕ್ಕನ ಇಂದ ಚಪ್ಪಲ್, ಹೊಸ ಚಪ್ಪಲ್ ಕೊಡೆ ಕಚ್ಚುರ್ಗು ಪಾಡೊಂಬೋದಿತ್ತೆ. ಐಸ್ ಕ್ರೀಮ್ ಪಾರ್ಲರ್ ಪೋನಾಗ ಚಪ್ಪಲ್ ತೂಪೆ, ಬೆಲ್ಟ್ ಕಟ್ಟಾತುಂಡು. ಎಂಚ ಅಂದ್ ಗೊತ್ತಿಜ್ಜಿ. ಪ್ರಜ್ಜು ಬನೊಂದಿತ್ತೆ. ಆಂಟಿ ಬೈದ್ನೇ ಇಜ್ಜರ ಕಂಜಿ ತುಯ್ಯರ ಪುರ್ಸೊತ್ತೆ ಇಜ್ಜ ಅಂತೆ ನಿದ್ರೆ ತೂಜುಡು. ಪಚ್ಚು ಓದು ಎಕ್ಕಡೆ ಆತು ಜೋರು ವಾಯ್ಸ್ ಕೇಳೊಂದಿತ್ತಿನ ಮಾರ. ಎಂಚಲ ಓದು ನನ್ನ ಈ ಓ ಎಕ್ಕಡ್ಲೆ ಎತ್ತೆಳೆತ್ತೆ ನಿಕ್ ಗೋಚಾರ ನಿಜ್ಜಿ ಮೆಜೆ ಇದೆಯಡ ಉಂಡು ಕಂಜಿ. ಹ್ಮ್ ಕಂಜಿ ಒಲ್ದಿತ್ತೇರು ವಾ ಊರು ಆ ಮೂಲ್ದಿತ್ತಾರ. ಆ ಈಗ ಗೊತ್ತಾಂಡು ತುಲ ಕಂಜಿನ್ ತುಯ್ಯರತ್ತೆ ನಂದು. ಆ ಅಪ್ಪೆನವೇ ಕಲರ್ ಸೇಮ್. ಓಯ್ ಅತ್ತೆ, ಏಕೆ ತಿಂಗುಲ ಐನಿ ಪೆತ್ತಾಗ? ಅವು ಪೆತ್ತಗಾಯ್ತು ಗೊತ್ತುಂಡ. ಹಾ ಹ್ಮ್ ಎನ್ಮ ದಿನದ ಆಯ್ನ ಎನ್ಮ ತಿಂಗಳು ಬರ್ತದೆ. ಹ್ಮ್ ಹ್ಮ್ ಬಾಬು ಅಷ್ಟ ಅರೆ ಐಡಿ ಕೊರ್ರೆ ಅಕ್ಲಿನ ನೆತ್ತೆ ವೋಟರ್ ವೋಟರ್ ಐಡಿ. ಇಡೇ. ಹಾ ಎಂಕ್ಲಿನ ಅತ್ತು ಕೇಶವ ಮಾಮನಕ್ಲಿನ. ಇಡೇ ಹೋಗ್ತದೆ. ಎಂಕ್ಲಿನ. ಅಂಚ ಮಕ್ಳಿಗೆ ಅಂತ ಮಕ್ಳು ತನ ಇಚ್ಚಿಂದ್ರೆ ಅದು ಕರೆ ಎಂಡಿಗೆ ಬರ ಕರೆ ನಾವು ಗೊತ್ತಾಯ್ತು. ಮಗ್ಳು ಇಂಜೆಕ್ಷನ್, ಇಂಜೆಕ್ಷನ್ ಗೋರಿಗೆ ಜೋಡಿಗೆ ಅದಿತ್ತು. ಅದು ಅಲ್ಲಕ್ಕಡ ಅನುಭವ ಮಂದಲ್ ಸರಿ. ಹ್ಮ್ ಹಾಯ್ ಮಾತೆರೆಗ್ಲ. ನಮ್ಮ ಇತ್ತೆ ತಾರ್ಕ್ ಪೋಂದುಲ್ಲ ಅಕ್ಕ. ಪೋಯಾ ಪೋಯ್ మన ಡೇ ಜನ ಪೋಂದುಲ್ಲ. ಅಜ್ಜಿ ಕೃಷ್ಣನ ಬರ್ಪೆ ತಾರಿಗೆ ಪೋಪಿ. ಅವು ಅಕ್ಕಗ್ ಪೋವಡಿಗೆ ಆರು ಎಲ್ಲೊಂಜಿ ಪೋಪು ಎಲ್ಲಕ್ಕ. ಈ ರೇಪ ಪೋಪುನಾ? ವನಸ್ ಮಲ್ತದ ಅದು ಏಪ ಪೋಪುನ ಮನಸ್ಸಾನಗನ ಮನಸ್ಸಾನಾಗ ಪೋಪೇರು ಎಂಚಾಂಡ ಪದ್ರಾಟ ಹಿಡ್ದು ಬೊಕ್ಕಲ ಪೋಪೇರು ಅದಕ್ಕ ಮಗ ಮನಸ್ಸಾನಾಗ ಮಾಡ್ತಾರೆ ತಾರಕ್ ಪೋದ ಬೊಕ್ಕ ಮಲ್ಕೊ ವಿಡಿಯೋ ಅಕ್ಕಂದು ರೋಡ್ ಫುಲ್ ಚೇಂಜ್ ಆಗ್ತದ. ಮಂಡೆ ದುಮ್ಮತ ಕಲ್ಲು ನಡ್ತೊಂದು ಮುಲ್ಪ ಕಮ್ಮ ಕಲ್ಲು ಮಾತ್ರ ಶೋಕಡೆ ಪೋಲ ಮುಲ್ ಚೋರ್ ಚೋರ್ ಒಂದುಂಡು ನೀರು ಮಾತ್ರ ನೀರು ಮಾತ್ರ ಉಂಟು ಅದ ಕೃಷ್ಣ. ಪೈ ಪೋಯ್ ಅಕ್ಕ ಏನ ಸರ್ರ ಬಂಗಾರದ ತೆಂಪ ಕಡೆ ಸರ ಇಲ್ಲ. ನಮ್ಮ ತಾರ್ ಫುಲ್ ಪೋತು ನಿತ್ತೆ ದಾದ ಜೇಸಿಬಿ ಮಾತ ಕುದ್ಬಾರ್ದು ಅಂತ ಪನೊಂದಿತ್ತೀರಿ ಗೊತ್ತಿದೆ ಬಲಿಪೋಚಿ ಮೆನಿಕ್ಕ ಗೊತ್ತಿಪ್ಪು ನಾನು ಬಲಿಪೋಚಿ ಎಂಕ್ಲ ಗೊತ್ತುಂಡು ಆಯ್ತಾ ಮಲ್ಲ ಜನ ಕಣ್ ಏನಾಡೆ ಪೋದಿತ್ತು ತಾಯಿಗೆ ಮತ್ತೆ ಗೊತ್ತುಂಟು ತೋಟ ಸ್ಟೈಲ್ ಮಾತ್ರ ಜಾರಿಯೇ ಬೂಜಾರಿತ್ತು ಜಸ್ಟ್ ಮಿಸ್ ಇತ್ತು ತಾರು ತಾರೆ ಪೋದು ನೀರಿಜ್ಜಿ ಮಾತ್ರ ಯಾ ಪೋಸ ಇಜ್ಜಿ ದವರೆ ಅಮ್ಮನ ಮೊಬೈಲ್ ಸ್ಟಕ್ ಅಂದು ನೀರಿಜ್ಜಕ್ಕ ಬತ್ತನ ಜಾಲಿ ಈ ಸೆಕೆ ಖುಷಿ ಪೊಯ್ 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 ಅಕ್ಕಕ್ಕೆ ಸಾದಿ ಗೊತ್ತು ಜಾಂಡಲ್ಲ ಪೋಂದು ಮುಜ್ಜಿತ್ ನಂಗೆ ಶೋ ಕೂಡ ಸಾದಿ ಮಲ್ತಿತ್ತು ರೀ ಮಾತು ಕೂತು ಸ್ಟೆಪ್ ಸ್ಟೆಪ್ ಮಲ್ದು ಅವಂಚಿ ತೋಟದ ಒಂಚಿ ಶೋಕ್ ಮಲ್ದಿತ್ತೆ ಅಂದೆ ಮುಲ್ ಬರತ್ತಿರವಲ್ಲ ವೈ ಜೆ ಕೆ ಯತೀಶ್ ಜಿತೇಶ್ ಕೀರ್ತಿ ಶೋಕ್ ಆದಿತ್ತು ನಿಂತ ಮಾತು ಕೂತು ಶೋಕ್ ಆದಿತ್ತು ಶೋಕ್ ಮಲ್ದಿತ್ತು ಗೊತ್ತು ಪೊಲೆ ಪೈ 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 ಇಲ್ಲೇ ನೀರು ಒಂಜೊಂಜಿ ಒಟ್ಟು ನೀರು ಇಜ್ಜಿ ಮಾ ಚೂರುಂಡು ಯಾ ಕೆಟ್ಟಿಯ ಕೆಟ್ಟಿಯ ತಾದೆ ಫೋನ್ ಎಸ್ ನಮ್ಮ ಭತ್ತ ತಾರಗ ಇಂದೆ ನವಿಲ್ ಬಲ್ದೊಂದುಂಡಲ್ಲು ತೋಜೊಂದುಂಡ. ನಮ್ಮಿತ್ತೆ ವಾಪಸ್ ಚೌಕ ಚಟಕ್ಕೆ ಪೋಂದಿಲ್ಲ ಚೌಕ ತಟ್ಟ ಅಲ್ಪಾರ್ದು ಪೋಪ ಸಾರು ಮೂಲೊಂಜಿ ಒಟ್ಟು ನೀರಿಜ್ಜಿ ಇಜ್ಜಿಂಡ ಅಲ್ಪ ನೀರು ಇಡೇ ಮುಟ್ಟಲ್ಲ ನೀರು ಪೋಂದು ನಮ್ಮ ಅಕ್ಕ ಪ್ಯಾಂಟ್ ಮಾತು ಇಂಚಿ ಇಂಚಿ ಎತ್ತು ಪೋಂದಿತ್ತುಂಡು ಇತ್ತೆ ತಗಾಲಿಜ್ಜಿ ಸೀದಾ ಪೋಂದು ಇಡೇ ಮುಟ್ಟ ಇತ್ತು ನೀರು. ಕೃಷ್ಣನ ಕೆಕ್ಕಿನ ಊಟ ಬರೋದಿತ್ತುಂಡ ಕೆಕ್ಕೆ ಅಂದು ಕೃಷ್ಣನ ಮಂಡಿಗೆ ಹಾಕಿರತ್ತು ಸಾರಿ ಹಾಕ್ಯಾರ ಶೋಕಪ್ಪ ಸೋಯಿ ನಮ್ಮ ಅಲ್ಪ ತೋಟಾಡ್ತಿಕ್ಕ ನಮ್ಮ ಎತ್ತ ಅಲ್ಪರ್ದು ಇಡೇ ಮುಟ್ಟ ಬತ್ತ ಈ ನಿನ್ ದಾಟೊಂದು ಸರ್ಕಸ್ ಸರ್ಕಸ್ ಕೃಷ್ಣ ಎಂಚ ಬತ್ತೆ ಗೊತ್ತುಂಡ ಆಯ್ಗೆ ಎನ್ನ ಸಾಯಿಗೆ ಗೊತ್ತುಂಡಿಯಾ ಅದ ಕೃಷ್ಣ ಚೌಕ ಬ್ಲ್ಯಾಕ್ ಚಪ್ಪಲ್ ಬ್ಲ್ಯಾಕ್ ಬ್ಲ್ಯಾಕ್ ಇತ್ತೀನಿ ಮತ್ತೆ ಮಣ್ಣು ಮಣ್ಣು ಕಲರ್ ತಲೆ ಮುಲೆ ಶೋಕುಂಡತೆ ಎಲ್ಲೋ ಎಲ್ಲೋ ದಟ್ಟಿ ಪೆಲ್ಲೋ ಬಲ ಬಲ ಅಲ್ಪ ಗುಂಡಿ ಅವು ಗೊತ್ತುಂಟು ದೂರ ನಮ್ಮ ಪ್ಲಾನ್ ಫುಲ್ ಕ್ಯಾನ್ಸಲ್ ಇತ್ತು ಲಾಸ್ಟ್ ದೂರ ಪೋಪ ಪನ್ನೆಗೆ ಹಿಂಗೆ ಗೊತ್ತ. ಕೃಷ್ಣಗೆ ಲೇಟೆ ಕ್ವಶನ್ ಇಲ್ಲಡೆ ಪೋದಾದ ಮಲ್ಪುನಾಗೆ ಇಲ್ಲಡೆ ಪೋದು ನಮ್ಮ ಕುಲೋ ಕೃಷ್ಣ ಜರ್ತಿನ ಸಾಕ. ಹರೇ ಕೃಷ್ಣ, ಶುಭ ದಿನ. ಇನ್ನಿಲ್ಲ ಗೊಬ್ಬರ ಇರ್ತಾರತ್ತ ಒಂಜಿ ಪೆತ್ತನ್ನ ಅವ್ರು ಚಿಕ್ಕ ಕಂಡಕೊಂಡೆ ಶ್ಯಾಮನ ಮೂಲೆ ಕಟ್ಟಿದ್ದಾರೆ. ಅವು ಕೋರಿ ಹೊತ್ತು ಕೊಡ್ಕೊಂಡು ಕುಡೊಂಜಿ ಪೆತ್ತ ಅರದ್ದು ಒಂಜಿ ಕಿದೆಟ್ಟು ರಡ್ಲ ಇಜ್ಜತ್ತ ಒಂಜತ್ತ ಕಿದೆಟ್ಟು ಅಂಚ ಅರದ್ದು ಒಂದುಂಡು. ನೀ ಆಂಡ ಕರೆಂಟ್ ಇಜ್ಜಾಂಡು ಎಂಕ್ಲೆಗ್ ಕೋಡೆದ ರೊಟ್ಟಿ ಇತ್ತು ಇನ್ನು ಬೆಚ್ಚ ಮಾಡ್ತೆ ಬೊಕ ಇತ್ತೆ ಪುಂಡಿ ಮಲ್ತ್ ಇತ್ತೆ ಕರೆಂಟ್ ಹೋಗ್ತದೆ. ಚಟ್ನಿ ಮನೆ ಜಕ್ಕ ನಡಿಬೋದು ಕಡೆ ಅಂದಿತ್ತೆ. ಈ ಶ್ಯಾಮನೂರ ತಿಳಿ ಲಾಭವಾಗನುಂಡು ಮಣ್ಣು ದಿನದುಂಡು ಏಪಲ ಬುಡ್ಪು ಜತ ಇದೆಟ್ಟೆ ಇಪ್ಪನ ತಿನಿ ಖುಷಿ ಆತನ. ಶ್ಯಾಮ ಶ್ಯಾಮ ಎಂಕ್ಲೊಂಜಿ ಪೂಜೆಗೆ ಬೋದು ಬರ್ತೀನಿ ಮೂಲೆ ಇಲ್ಲೆಗೈತಲ್ಲಿ ಮಲೆಲ್ಲೇ ಪೋಂಪುನಾಲು ಬೇಜಾರಪ್ಪು ಎಂಕ್ಲೆಗೊಂಜಿ ಖುಷಿತ್ತ ವಿಷಯ ಪಂಡ ಎನ್ನ ಎನ್ನ ಹಿಡ್ದವರ ಒಂಜಿ ಮದುವೆ ಫಿಕ್ಸ್ ಆಗೋದುಂಟು. ಅವಿ ಖುಷಿತ್ತ ವಿಷಯ ಆಯ್ತು. ಅದಕ್ಕೆ ಪಂಡ ಬೇರೆ ಫ್ರೆಂಡ್ ಉಳ್ಳೆ ಬಾಚಣ್ಣ ಅಂದು ಅರೆಗೆ ಪೊಣ್ಣು ಗಂಟದು ನನ್ನ ಪೊಣ್ಣು ಒಳ್ಳೆ ಸಾಲೆ ನಿಪ್ಪು ನಂಗೆ ಸುಜಾತ ಪಂಡದು ಅವರೆಲ್ಲ ವೀಡಿಯೋ ತುದ್ದಾರೆ ಗೊತ್ತೊಂದು. ಪೊಣ್ಣ ಗೊತ್ತಣ್ಣ ಗಮ್ಮತ್ತು. ಕೃಷ್ಣಲ್ಲ ಏನೆಲ್ಲ ತುದು ಅರಿಂಚಿ ಬರ್ರ ಗೊತ್ತೊಂದು ನಂಗೆ. ಹಾಯ್ ಸುಜಾತ, ಎನ್ನ ತುಪ್ಪ ಇದು. Hi hi hi. Hi hi hi. ಬಾಚಣ್ಣ ಎಂಕೆಲ್ಲ ಮಸ್ತ್ ಕ್ಲೋಸು ಅಣ್ಣ ಬೇರೆ ಫ್ರೆಂಡೇ. ನನ್ನ ಮದುವೆಗೆ ಅಲ್ಲ ಬರ್ತಾ ಅಬ್ಬಾಗ ಮೀಟ್ ಅಪ್ ಅವಿ. ಎಲ್ಲೆ ನಮ್ಮ ಹಿತ ಪೋಪಲ್ಲ ಅವೇ ಬೇಜಾರು ಎಂಕ್ಲೆಗ್ ಒಂಜಿ ಕಾಮಿಡಿ ತೋಜವೆ ಎಂಚುಂಡು ತುಲೆ. ಮ್ಯಾಟ್ ಮಾಡಿದಕ್ಕೆಲ್ಲ ಎಂಚಿಲ್ಲ ಯಾರು ಬಿಲ್ಲಲ್ಲ ಎಂಚಿನ ಕೃಷ್ಣ ಒಂಚಿನ ಸರಿ ಅಂತ ಪನೇರ ಬನ್ನಿ ಅಂಚಿನ ಕತೆ ನನ್ನ ಚೆಪ್ಪುಡು ಎಲ್ಲೆ ಗೊಬ್ಬರ ತುಂಬೆರೆಗೆ ಎಲ್ಲೆ ಬೇಲೆ. ಅಮ್ಮಗ್ ಬೇಲೆ ಉಂಟು ಗೊಬ್ಬರ. ತಿಂಡಿ ಮನ್ಪುನಂದೇ ಮಂಡೆ. ಅತ್ತು. ಕೊಡಿ. ಇನಿ ಯಾನ್ ಮಂದೆ ಎಲ್ಲ ಹನಿ ಮಲ್ಪೋಲೆ. ಇತ್ತ ಮನ್ಪುನದುನಗ ಅಂದ ಅದಕ್ಕೆ ಅಂದ ಇನಿ ಆಲೆ ರೊಟ್ಟಿ ಮಲ್ದನ ಎಲ್ಲ ಹನಿ ಪುಂಡಿ ಮಲ್ಪುನ ಇತ್ತ ಪುಂಡಿ ಮಲ್ಪುನ ರೊಟ್ಟಿ ಹತ್ತು ಪುಂಡಿ ಬುಚ್ಚಿ ಎಲ್ಲ ಪುಂಡಿ ಬೊಕದ ಆಗ್ತಾನೆ. ಪೋಪ್ನ ಪುಂಡಿ ಮಲ್ಪುನ. ಎಲ್ಲ ಕುಲ್ಲು ಒಂಜಿ ರಡ್ಡು ದಿನ ಕುಲ್ಲುದು.